ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 7/5/25 ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆನಿಕರು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರಾದುಳ್ಳರು. ನಿಕ್ಲಿಗೆ ಭಾವನ ಮೂಲಕ ಜ್ಞಾನದ ಮೋಚನೆ ಕಣ್ಣು ತೆಗೆದರು. ನಿಕ್ಲಿತೆ ಈಶ್ವರನ ಜಕೆಲಿಡುಳ್ಳರು. ಪ್ರಶ್ನೆ: ಅದ್ವೈತ ರಾಜ್ಯ ಒಲ್ಪ ಬೊಕವುವೆ ಧರ್ಮನೆ ಉಪೋಜಿ. ಆ ರಾಜ್ಯದ ಸ್ಥಾಪನೆಗೆ ಆಧಾರದಾದಂತ. ಉತ್ತರ: ಯೋಗಬಲ. ಬಾಹುಬಲದ್ದು ಏಪಬಲ ಅದ್ವೈತ ರಾಜ್ಯದ ಸ್ಥಾಪನೆಯ ಸಾಧ್ಯತೆ ಅಂಜನೆಯಿಂದ ಕೃಷ್ಣನ ಕೈತಲು ಈತೊಂಜಿ ಶಕ್ತಿ ಉಂಟು. ಒಂಚು ವೇಳೆಗಲು ಒರೆ ಕೊರೆ ಒಂಜೆರಡು ಇಡೀ ವಿಶ್ವದ ಮಿತ್ರ ರಾಜ್ಯ ಮಲ್ಪರೆ ಸಾಧ್ಯ. ಅಂಡ ಇಂದು ಕಾಯ್ದೆ ಇಚ್ಚಿ ವಿಶ್ವದ ಮಿತ್ತ ಒಂಜಿ ರಾಜ್ಯದ ಸ್ಥಾಪನೆ ಮಲ್ಪನವು ಬಾಬನ ಕರ್ತವ್ಯನ ಆತುಂಟು. ಗೀತೆ: ಆಕಾಶ ಸಿಂಹಾಸನ ಬರೆದು ಬಲೆ. ಓಂ ಶಾಂತಿ. ಜೋಕ್ಲಿಗೆ ಓಂ ಶಾಂತಿದ ಅರ್ಥವನ್ನು ಮಸ್ತ್ ಸರಿ ತೇಲ್ಪದೆ. ಓಂ ಪಂಡ ಯಾನಿಯರು ಯಾನಾತ್ಮ. ಈ ಶರೀರ ಎನ್ನ ಕರ್ಮೇಂದ್ರಿಯ ಆದುಂಡು. ಯನಾತ್ಮ ಪರಮಧಾಮದ ನಿವಾಸಿಯಾದಿಲ್ಲ. ಹೇ ದೂರ ದೇಶಡುಪ್ಪನ ಭಾವನೆ ಬಲೆ ಪಂತ್ ಭಾರತವಾಸಿಲು ಲೆಪ್ಪುರು. ದೇವಂಡ ಭಾರತಡು ಇತ್ತೆ ಮಸ್ತ್ ಧರ್ಮ ಗ್ಲಾನಿ ದುಃಖವಾದ ಬರ್ತನು. ಇತೆ ಕುಟ ಬತ್ತದ ಗೀತೋಪದೇಶ ತೆರಿಪದು ಗೀತೆಗಾದೆ ಶಿವ ಬಾಬಾ ಬಲೆ ಬಂದು ಪನ್ಪಿರು. ದೇಪಂಡ ಆರು ಮಾತೆನಲ ಅಪ್ಪಾದುಲ್ಲಿರು ಬಾಬಾ ತೆರಿಪೇರು. ಭಾರತ ವಸಲ ಮಿತ್ತು ಮಾಯರೂಪಿ ರಾವಣನ ನಿರಲು ಬುಡ್ದುಂಡು. ಆನಿರ್ದವರ ಮಾತೆರಲ ದುಃಖಿ ಪತಿತಾದುಲ್ಲಿರು. ರೂಪನು ಬದಲಾವಣೆ ಮಂತೊಂದು ಬಲೆ ಪಂಡ ಮನುಷ್ಯನ ರೂಪಡು ಬಲೆ ಬಂದು ಲೆಪ್ಪುರು. ಆಯ್ನಿದವರ ಯಾನ ಮನುಷ್ಯನ ರೂಪಡು ಬರ್ಪೆ ಎನ್ನ ಬರುವಿಕೆ ದಿವ್ಯ ಅಲೌಕಿಕ ಆದುಂಡು. ಎನ್ ಗರ್ಭುಡು ಬರ್ಪುಜಿ ಸಾಧಾರಣ ಶರೀರುಡು ಬರ್ಪೆ. ನಿಕ್ಲು ಜೋಕುಲು ತಿರಿಯುಂದರು ಯಾನು ಕಲ್ಪಕಲ್ಪಲೆನ್ನ ನಿರಾಕರಿ ರೂಪವನ್ನು ಬದಲಾವಣೆ ಮಲ್ತೊಂದು ಬರ್ಪೆ. ಜ್ಞಾನಸಾಗರ ಪರಂಪಿತ ಪರಮಾತ್ಮನೇ ಆದುಲ್ಲಿರು. ಕೃಷ್ಣಗೆ ಏಪಲ ಪನ್ಪುಜೇರು. ಬಾಬಾ ತೆರಿಪೇರು ಯಾನಿ ಸಾಧಾರಣ ಶರೀರುಡು ಬತ್ತದು ನಿಕ್ಲಿಗೆ ಕೂಡ ಸಹಜ ರಾಜಯೋಗವನ್ನು ಕಲ್ಪೊಂದಿಲ್ಲ. ಏಪ ಪ್ರಪಂಚ ಪತಿತಾದ ಬಿಡ್ಪುಂಡು ಅಪಗ್ಯಾನ್ ಬರೋಡಾಪುಂಡು. ಕಲಿಯುಗದ್ದು ಸತ್ಯುಗಾದ ಮಲ್ಪರೆಯಾನ್ ಬರ್ಪೆ. ಬ್ರಹ್ಮ ವಿಷ್ಣು ಶಂಕರನ ಚಿತ್ರಣ ಉಂಟು. ಬ್ರಹ್ಮನ ಮೂಲಕ ಸ್ಥಾಪನೆ, ಶಂಕರನ ಮೂಲಕ ವಿನಾಶ, ಕೂಡ ವಿಷ್ಣುನ ಮೂಲಕ ಪಾಲನೆ. ಈ ಲಕ್ಷ್ಮೀನಾರಾಯಣರು ವಿಷ್ಣುನ 2 ರೂಪ ಆದುಲ್ಲೇರು. ಇಂದೇನು ನಿಕ್ಲು ಜೋಕುಲು ತೆರಿಯುಂದರು. ಬಾಬಾ ಕೂಡ ರೂಪವನ್ನು ಬದಲಾವಣೆ ಮಲ್ತೊಂದು ವೈದ್ಯರು. ಆ ರೇಂಕಲ ಪರಮ ಅಪ್ಪ, ಪರಮ ಶಿಕ್ಷಕ, ಪರಮ ಸದ್ಗುರುಲ ಆದುಲ್ಲೇರು. ಒಕ್ಕ ಗುರುಕುಲೆಗೆ ಪರಮ ಪನ್ಪುಲೆನೆ ಪನಡಾಪುಜಿ. ಈ ಬಾಬಾ ಅಂತೂ ಅಪ್ಪ, ಶಿಕ್ಷಕ, ಗುರು ಮೂರ್ಜಂಗ್ಲ ಆದುಲ್ಲೇರು. ಲೌಕಿಕ ಅಪ್ಪ ಜೋಕುಲ ಪಾರಣ ಬಂತದು. ಅಕ್ಲೇನು ಶಾಲೆಗೆ ಕಡಬುದು. ಆ ಅಪ್ಪನೇ ಶಿಕ್ಷಕ ಅದು ಓದವನದು ಮಸ್ತು ವಿರಳ. ಮಾತಾತ್ಮ ಏನಾನು ಲಿಪ್ಪಿರು. ಗಾಡ್ ಫಾದರ್ ಪಂದು ಪಂಪಿರು. ಐದವರ ಆರು ಆತ್ಮನ ಅಪ್ಪ ಇರು. ಈ ಗೀತೆ ಭಕ್ತಿ ಮಾರ್ಗದ್ದಾದಂದು ಸತ್ಯಗೊಟ್ಟು ಪನಿಯರೆ ಮಾಹಿನಿ ಉಪ್ಪುಜಿ. ಅಲ್ಪ ಸುಖನೇ ಸುಖೊಪ್ಪುಡು. ನಿಗುಲು ತೆರಿಯುಂದರು ಇದು 5,000 ವರ್ಷದ ಚಕ್ರ ಆದುಂಡು. ಅರ್ಧಕಲ್ಪ ಸತ್ಯ ತ್ರೇತಯುಗ ದಿನ, ಅರ್ಧಕಲ್ಪ ದ್ವಾಪರ ಕಲಿಯುಗ ರಾತ್ರಿ ಆದುಂಡು. ನಿಕ್ಲು ಬ್ರಹ್ಮ ಮುಖವಂಶಲ್ಲಿ ಬ್ರಾಹ್ಮಣರಾದುಳ್ಳರು. ಬ್ರಹ್ಮ ಹತ್ತಂಡ ನಿಕ್ಲು ಬ್ರಾಹ್ಮಣರನೇ ದಿನ ರಾತ್ರಿ ಬಂದು ಗಾಯನ ಉಂಟು. ದಿನ ಬೊಕ್ಕ ರಾತ್ರಿದ ಜ್ಞಾನ ನಿಕಲು ಜೋಕ್ಲೆಗೆ ಉಂಟು. ಲಕ್ಷ್ಮೀನಾರಾಯಣರಿಗೆ ಜ್ಞಾನ ಉಪ್ಪುಜಿ. ನಿಕ್ಲಿತ್ತೆ ಸಂಗಮೆ ಕೊಟ್ಟುಳ್ಳರು. ನಿಕ್ಲಿ ತಿರಿದು ನಿತ್ಯ ಭಕ್ತಿ ಮಾರ್ಗ ಪೂರ್ಣ ಆದ ದಿನ ಉದಯ ಆಗುಂಟು. ಈ ಜ್ಞಾನ ನಿಕ್ಲಿಗೆ ಬಾಬನ ಮೂಲಕ ದಿಕ್ಕದಂಡು. ಕಲಿಯುಗಡಾವಡು ಅತ್ತಂಡ ಸತ್ಯುಗಡಾವಡು ಈ ಜ್ಞಾನ ಏರಿಕಲ ಉಪ್ಪುಜಿ. ಆಯ್ನದವರ ಬ್ರಹ್ಮಣ ದಿನ ಬ್ರಹ್ಮಣ ರಾತ್ರಿ ಬಂದ ಗಾಯನ ಉಂಟು. ನಿಗ್ಲಿತ್ತೆ ಸೂರ್ಯವಂಶಿ ಚಂದ್ರವಂಶಿ ರಾಜ್ಯವನ್ನು ಪಡಿಪುನ ಪುರುಷಾರ್ಥ ಮಂತಂದುಳ್ಳರು. ಕೂಡ ಅರ್ಧಕಾಲ ಪಡೆದು ಬೊಕ್ಕ ನಿಕ್ಲು ರಾಜ್ಯನು
ಕಲ್ತೊಂದು ಉಪ್ಪರು. ಈ ಜ್ಞಾನ ನಿಗುಲು ಬ್ರಾಹ್ಮಣನ ವಿನಃ ಬೇತೇರಿಗಳ ಇಚ್ಚಿ ನಿಗುಲು ದೇವತೆಯಾದ ಬುಡಿಯಡ್ಡ ಐದು ಬೊಕ್ಕ ಈ ಜ್ಞಾನನೇ ಪೂಜೆ ಈತೆ ರಾತ್ರಿಯಾದುಂಡು ಶಿವ ರಾತ್ರಿದ ಗಾಯನಲ್ಲುಂಡು. ಕೃಷ್ಣನ ರಾತ್ರಿ ಬಂದು ಪನ್ಪೇರು ಅಂಡ ಐತ ಅರ್ಥನು ತಿರಿವಂತಿರು. ಶಿವ ಜಯಂತಿ ಅರ್ಥಾತ್ ಶಿವ ಕೂಡ ಅವತರಣೆ ಆಪೇರು. ಇಂಚಿನ ಭಾವನ ದಿನ ಅಂತೂ ಕಡೆಪಕ್ಷ ಒಂಜಿ ತಿಂಗಳಾಂಟಲ ಆಚರಣೆ ಮಲ್ಪರು. ಈರು ಇಡೀ ಸೃಷ್ಟಿನ ಪತಿತೇರದು ಪಾವನಾದ ಮಲ್ಪಿರು ಅಕ್ಲಿಗೆ ರಜಾ ದಿನನು ಘೋಷಣೆ ಮಲ್ಪುಜೀರು. ಬಾಬಾ ತಿರುಪೇರು ಏನು ಮಹಾತೆರಲ ಮುಕ್ತಿದಾತಾದುಲ್ಲೆ ಮಾರ್ಗದರ್ಶಕಾದ ಮಹಾತೆರಲ ತಂದುಕೋಕು ನಿಖಿಲಿತ ರಾಜಯೋಗನು ಕಲ್ಪನಾ ಕಲಿಯುಗ ಆತನ ರಾಜಯೋಗನು ಕಲ್ಪನಾ ಪುರುಷಾರ್ಥ ಮಲ್ಪರು. ಬಾಬಾ ನಿಖಲಿಗೆ ಜ್ಞಾನದ ಮೂಜಿನ ಕಣ್ಣನ್ನು ಕೊಟ್ಟು ಕೊರಂದುಲ್ಲೇರು. ಆತ್ಮದ ರೂಪ ದಾತ ಪನ್ಪುಲ್ಲ ಸಹ ಏರೆಗಳು ತೆರೆದಿಚ್ಚಿ ಬಾಬಾ ತಿರುಪೇರು ನಿಖಲ ಆತ್ಮಲು ಅಂಗುಷ್ಟಾಕಾರವಾದಲ ಇಚ್ಚಿ ಅಖಂಡ ಜ್ಯೋತಿಯಾದಲ ಇಚ್ಚಿ ನಿಖಲು ಬಿಂದು ಆದುಲ್ಲರು ಎಂಕ್ಲ ಆತ್ಮಲ ಬಿಂದು ಆದುಲ್ಲ ಅಂಡ ಯಾನು ಪುನರ್ಜನ್ಮಡು ಬರ್ಪಚ್ಚಿ ಎನ್ನ ಮಹಿಮೆನೆ ಬೇತೆಯಾದಂಡು ಎನ್ ಪರಮಾತ್ಮ ಆದುಪ್ಪನ ಕಾರಣ ಜನನ ಮರಣದ ಚಕ್ರೋಡು ಬರ್ಪುಜಿ ನಿಖಲ ಆತ್ಮ ಶರಡು ಬರ್ಪಾರು 584 ಜನ್ಮನು ದೇತನವರು ಏನಿ ಶರಡು ಪ್ರವೇಶ ಮಲ್ಪೆ ಏನಿ ಶರೀರನು ಬಾಡಿಕೆ ಎದ್ದೇತಂದೆ ನಿಖಲು ಸಹ ಆತ್ಮ ಆದುಲ್ಲರು ಅಂಡ ನಿಖಲಿನ ಎಂಕ್ಲ ಆತ್ಮ ಆದುಲ್ಲ ಪನ್ಪುನಿನ ಅನುಭೂತಿ ಮಲ್ಪುಜರು. ಆತ್ಮನೇ ಬಾಬಾನು ನೆನಪು ಅನ್ಕೊಂಡು ದುಕ್ಕೊಡು ಏಪಲ ಹೇ ಭಗವಂತ ಹೇ ದಯಹೃದಯ ಬಾಬನೇ ದಯ ತುಜ್ಪಲೆ ಬಂದು ನೆನಪಂಪಿರು. ನಿಖಲು ದಯನ ನಟ್ಟವರು ದೇಪಂಡ ಆ ಬಾಬಾ ಜ್ಞಾನ ಸಾಗರ ಆನಂದ ಸಾಗರ ಪವಿತ್ರತೆಯ ಸಾಗರ ಆದುಲ್ಲೇರು. ಜ್ಞಾನಡ್ಲ ಪೂರ್ಣ ಆದುಲ್ಲೇರು ಜ್ಞಾನ ಸಾಗರ ಆದುಲ್ಲೇರು. ಮನುಷ್ಯರಿಗೆ ಈ ಮಹಿಮೆ ಕೊರೆ ಸಾಧ್ಯಚ ಇಡೀ ಪ್ರಪಂಚದ ಮಿತ್ಯ ದಯ ತುಜ್ಭವನವು ಇಂದು ಬಾಬನನೇ ಕರ್ತವ್ಯ ಆದುಂಡು. ಆ ರಚಯಿತ ಆದುಲ್ಲೇರು ಒರಿನ ಮಾತಲ ರಚನೆ ಆದುಂಡು. ರಚಯಿತೆ ರಚನೆ ಮಲ್ಪೇರು ಸುರುಕು ಸ್ತ್ರೀನ ದತ್ತು ಮಲ್ತು ನೀರು ಬೊಕ್ಕ ಅದ್ರ ಮೂಲಕ ರಚನೆ ಮಲ್ತದ ಆಕಲ ಪಾಲನೆಯನ್ನು ಮಲ್ಪೇರು ವಿನಾಶ ಮಲ್ಪಚೀರು. ಈ ಬೇಹದ್ದ ಬಾಬಾ ಬತ್ತದ ಸ್ಥಾಪನೆ ಪಾಲನೆ ವಿನಾಶ ಮಲ್ಪವೇರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಪಾಲನೆ ಮಲ್ಪೇರು. ಸತ್ಯೋಗತ ಆದಿಲು ಮಸ್ತ್ ಬೇಗನೆ ರಾಜಧಾನಿ ಸ್ಥಾಪನೆ ಆದ್ಬಿಟ್ಕೊಂಡು ಬೇತೆ ಧರ್ಮದಕ್ಕಲು ಕೇವಲ ತಮ್ಮ ಧರ್ಮ ಸ್ಥಾಪನೆ ಮಲ್ಪಿರು. ಏಪ ಲಕ್ಷಾಂತರ ಅಂದಾಚಿಟಾಕ್ಲ ಸಂಖ್ಯೆ ವೃದ್ಧಿಯಾದುಪ್ಪನು ಅಪಗ್ರ ಹಚ್ಚ ನಡತಂದು ನಿಖಲಿತ ಯೋಗ ಬಲೊಡ್ತು ರಾಜಧಾನಿ ಸ್ಥಾಪನೆ ಮಲ್ತೊಂದುಲ್ಲರು. ನಿಖಲು ಇಡೀ ವಿಶ್ವದ ಮಾಲೀಕ ಆದುಲ್ಲರು. ಬಾಹುಬಲೊಡ್ದು ಏಪಲ ಏರ್ಲ ವಿಶ್ವದ ಮಿತ್ರ ರಾಜ್ಯ ಮಲ್ಪರಿ ಸಾಧ್ಯಜಿ ಬಾಬಾ ತೆರಿಪದಿರ ಕೃಷ್ಣನೆರಡ್ಲ ಇದೊಂಜಿ ಶಕ್ತಿ ಉಂಡು ಆಕಲು ಒರೆ ಕೊರಿ ಒಂಜೆ ಎರಡ ಇದು ವಿಶ್ವದ ಮಿತ್ರ ರಾಜ್ಯ ಮಲ್ಪರು. ಅಣ್ಣ ಬಾಹುಬಲೊಡ್ದು ವಿಶ್ವದ ಮಿತ್ರ ರಾಜ್ಯ ಮಲ್ಪನವು ಆತನ ಪಡೆಪುನವು ಕಾಯ್ದೆ ಇಚ್ಚಿ ಡ್ರಾಮಡು ಬಾಹುಬಲ ತಕಲು ವಿಶ್ವದ ಮಾಲೀಕಾಪನ ನಿಯಮನ ಹೆಚ್ಚಿ ಬಾಬಾ ತೀರಿಪವರು ವಿಶ್ವದ ರಾಜ್ಯ ಭಾಗ್ಯ ಯೋಗವಲ್ಲದು ಎನ್ನ ಮೂಲಕನೇ ತಿಕ್ಕೊಂಡು ಅಲ್ಪ ಹೂವೆ ವಿಭಾಗಲು ಪೂಜೆ ಭೂಮಿ ಆಕಾಶ ಮಾತಲ ನಿಖಲನಾದನು ನಿಖಲ ನೇರ್ಲ ಸ್ಪರ್ಶ ಮಲ್ಪನೆಗ್ಲ ಸಾಧ್ಯಚ್ಚಿ ಐಕ ಅದ್ವೈತ ರಾಜ್ಯ ಬಂದ್ ಕನ್ನಡ ಮುಲ್ಪ ಮಸ್ತ್ ರಾಜ್ಯಲುಂಡು 5,000 ವರ್ಷದ ಬೊಕ್ಕ ನಿಖಲು ಜೋಕ್ಲಿಗೆ ಕೂಡ ಈ ರಾಜಯೋಗನು ಕಲ್ಪವೇ. ಕೃಷ್ಣನ ಆತ್ಮಲ ಐತೆ ಕಲ್ತೊಂದುಂಡು ಕೃಷ್ಣೆ ಸುರುತ್ತ ನಂಬರದ ರಾಜಕುಮಾರ ಆದಲ್ಲಿ ಆರೆ ಈ ಸಮಯಡು 84 ಜನ್ಮದ ಅಂತಿಮಡು ಬತ್ತು ಬ್ರಹ್ಮ ಆದುಲ್ಲೇರು. ಈ ಸೃಷ್ಟಿ ಚಕ್ರ ಎಂಚೆ ತಿರುಗುನ್ ಬಂಪೇನು ಜೋಕ್ಲಿ ತೆರಿಪದರು. ಬಾಬಾ ಕೂಡ ಸ್ವರ್ಗದ ಸ್ಥಾಪನೆ ಮಾಡ್ತಿದ್ದರು. ಅವಶ್ಯವಾದ ಮಸ್ತ್ ಧರ್ಮದ ವಿನಾಶ ಆಪನು ಒಂಜಿ ಧರ್ಮದ ಸ್ಥಾಪನೆ ಆಪನು. ಭಾರತನೇ 100% ಸಾಹುಕಾರಾದಿತ್ತನು. ಧರ್ಮ ಶ್ರೇಷ್ಠವಾದಿತ್ತನು ದೇವತೆಲ್ಲ ಕರ್ಮಲ ಶ್ರೇಷ್ಠವಾದಿತ್ತನು. ಸರ್ವಗುಣ ಸಂಪನ್ನೇರು ಬಂದ ಅಕ್ಲಿಗೆ ಮಹಿಮೆ ಉಂಟು. ಸುರುಸುರುಕು ಪವಿತ್ರ ಆದಿತ್ಯರಿತ್ತೆ ಪತಿತಾದುಲ್ಲೇರು ಕೂಡ ಭಾವವತ್ತದ ಸ್ತ್ರೀ ಪುರುಷ ರಡ್ಡು ಜನಲ ಪವಿತ್ರಾದ ಮಲ್ಪಿರು. ರಕ್ಷಾಬಂಧನದ ಉತ್ಸವವನ್ನು ಇದೊಂಜಿ ವಿಭ್ರಂಜನದ ದಯಾಕಾಚರಣೆ ಮಲ್ಪಿರು. ನೀನೇರ್ಲ ತೆರಿಯೊಂದಿಸೇರು ಬಾಬನೆ ಪದ್ಧತಿ ಅಂತಿಮ ಜನ್ಮಡು ನಿಗಳು ರಡ್ಡು ಜನಲ ಪವಿತ್ರಾಲಯ ಬಂದು ಪ್ರತಿಜ್ಞೆ ಮಲ್ಪದೇರು.
ಸನ್ಯಾಸಿಲ್ನ ಧರ್ಮನೆ ಬೇತೆಯಾದುಂಡು. ಜ್ಞಾನ ಭಕ್ತಿ ಬೊಕ್ಕ ವೈರಾಗ್ಯ ಎಂದು ನಿಕ್ಲೆಗಾದೇ ಉಂಡು. ನಿಕ್ಲು ತೂದುಪ್ಪರು ಪಾದ್ರಿಲು ನಡತೊಂದು ಹೋನಗ ಅಕಲ ದೃಷ್ಟಿ ಒಂಚೆ ಕಡೆಪ್ಪುಂಡು ಬೊಕ್ಕ ಹೂವೆ ಕಡೆಲ ತೂಪುಜೀರು ನನ್ಸುಪ್ಪಿರತ್ತೆ. ಅಕಲಂತೂ ಕ್ರೈಸ್ತನೇ ನೆನಪು ಮಲ್ಪಿರು. ಕ್ರಿಶ್ಚಿಯನ್ ಭಗವಂತನ ಬಾಲಯದೊಲ್ಲೇರು ಅಂದ ಮನ್ಪಿರು. ನಿಕ್ಲಿಗೆ ಹೂವೆ ಬೊಲ್ತದ ವಸ್ತ್ರದೊಟ್ಟಿಗೆ ಸಂಬಂಧ ಇಚ್ಚಿ ನಿಕ್ಲಂತೂ ಆತ್ಮ ಅದುಲ್ಲರು. ನನ್ ಬಟ್ ಒನ್ ಒರಿ ಬಾಬನ ನೆನಪು ಮಲ್ಪಡಪ್ಪು ಸತ್ಯವೈನ ನನ್ಸುలో నికులాతున్నారు. నికులకి ఆస్తి ఆ బావరది తిక్కోడాపుండు అరే నెనపు మల్పనగ నేను విక్రములు వినాశాపును ಐನರ್ದವರ ಬಾಬನ ಆದೇಶವಾದುಂಡು ಎನ್ನ ನೋರಿಯನ್ನು ನೆನಪು ಮಲ್ಪಲಿ. ಆತ್ಮದ ನಿಶ್ಚಯ ಆವಂದೆಪ್ಪನ ಕಾರಣ ಆ ನನ್ಸುలో ಕ್ರೈಸ್ತನ ನೆನಪು ಮಲ್ಪೇರು. ಭಗವಂತ ಏರು ಪನ್ಪೇನು ತೆರಿ ಹೊಂದಿಸಿರು. ಭಾರತವಾಸಿಲು ಏರು ಸುರುಸುರುಕು ಬರ್ಪೇರು ಅಕ್ಕಲೇ ತೆರಿ ಹೊಂದಿಚ್ಚಾರು. ಲಕ್ಷ್ಮೀನಾರಾಯಣರಿಗೆ ಸೃಷ್ಟಿದ ಜ್ಞಾನ ಉಂಡೆ. అకులు త్రికాలదర్శిల్లాత్తు త్రికాలదర్శిలో నికులు బ్రాహ్మణేరాదున్నారు. నికులను బాబా కవడెర్దు వజ్జ సమానాద మల్పేరు. నికులైతే ಈಶ್ವರನ ಜಕಲುಡುಲ್ಲರು. ನಿಕುಲ ಅಂತಿಮ ಜನ್ಮ ಮಸ್ತ ಅಮೂಲ್ಯವಾದುಂಡು. ವಿಶೇಷವಾದ ಭಾರತದ ಬೊಕ್ಕ ಇಡೀ ಪ್ರಪಂಚದ ಆತ್ಮಿಕ ಸೇವೆ ಮಲ್ಪರು. ಅಕಲಂತ ದೈಹಿಕ ಸಮಾಜ ಸೇವಕಾದುಲ್ಲಿರು. ನಿಕುಲು ಆತ್ಮಿಕ ಸಮಾಜ ಸೇವಕರಾದುಲ್ಲರು. ನಿಕಲಿಗೆ ಕಲ್ಪವನಾರು ಪರಮ ಆತ್ಮ ಅದುಲ್ಲೇರು. ಪ್ರತಿಯೊಂದು ಆತ್ಮಗೂ ತೆರಿಪಲಿ ಬಾಬನು ನೆನಪು ಮಲ್ಪಲಿ. ಪಾಪಗೆ ಪತಿತ ಪಾವನೆ ಬಂದು ಗಾಯನ ಮಲ್ಪಡ. ನಿಕ್ಲಿಗೆ ಚಪ್ಪುನೆ 84 ಜನ್ಮೂಲು ಪತ್ತುಂಡು ಕೂಡ ಮಿತ್ತು ಏರು ನೆಟ್ಟು ಒಂಜಿ ಸೆಕೆಂಡ್ ಬತ್ತುಂಡು. ನಿಕ್ಲ ಇಂದು ಮೃತ್ಯುಲೋಕದ ಅಂತಿಮ ಜನ್ಮ ಆದುಂಡು. ಇತ್ತೆ ಮೃತ್ಯುಲೋಕ ವಿನಾಶ ಅದು ಅಮರಲೋಕಗೂ ಜಯ ಜಯಕಾರ ಆದುಂಡು. ಇಂದಕ್ಕೆ ಅಮರ ಕಥೆ ಬಂದು ಪನುಡಾಪುಂಡು. ಅಮರ ಬಾಬಾ ಬತ್ತಿದ ನಿಕ್ಲು ಅಮರ ಆತ್ಮನು ಅಮರ ಇಗುಡು ಲೆತಂದು ಪೋಯರೆ ಅಮರ ಕಥೆಯನ್ನು ತೆರಿಪುವೆರು. ಬಾಬಾ ಪನ್ಪೇರು ಹೂವಿ ಪಾತಿರನು ಮರೆತದ್ದು ಗೋಪರ್ ಬಂದಿತ್ತನ ಕೇವಲ ನಿಕ್ಲಿನ ಆತ್ಮ ನಿಶ್ಚಯ ಮಂತಂದು ಬಾಬಾಯಿನ ಎನ್ನ ನೊರಿಯನ್ನು ನೆನಪು ಮಲ್ಪಲಿ. ಬುದ್ಧಿಯೋಗನು ಎನ್ನೊಟ್ಟಿಗೆ ಜೋರಣೆ ಮಲ್ಪಲಿ. ಅಪಗ ನಿಕ್ಲ ಪಾಪಲು ಭಸ್ಮಾಪನು ಬೊಕ್ಕ ನಿಕ್ಲು ಪುಣ್ಯಾತ್ಮ ಆದ ಉಡುಪರು. ನಿಕ್ಲು ಮನುಷ್ಯರಿರ್ದು ದೇವತೆ ಅಪರು. ಇನ್ನು ಹೊಸ ಪಾತಿರತ್ತ 5,000 ವರ್ಷದ ಬೊಕ್ಕ ಬಾಬಾ ಬತ್ತದ ನಿಕ್ಲಿಗೆ ಆಸ್ತಿನ ಕೊರಪಿರು ಕೂಡ ರಾವಣೆ ಶಾಪ ಕೊರಪು ಇದು ಗೊಬ್ಬು ಅದುಂಡು. ಭಾರತದನೆ ಕಥೆಯದುಂಡು. ಈ ಪಾತೆರನು ಬಾಬನೆ ತೆರಿಪೇರು. ಓವೆ ವೇದ ಶಾಸ್ತ್ರಡಿಚ್ಚಿ ಐನರ್ದವರ ಪರಮಾತ್ಮಗ ಜ್ಞಾನ ಸಾಗರ ಶಾಂತಿದ ಸಾಗರ ಆನಂದ ಸಾಗರ ಬಂತ ಪನ್ನಡಾಪನು ನಿಕ್ಲೆನ್ ತನ್ನ ಸಮಾನಾದ ಮಲ್ತನು ಇರು. ನಿಕುಲ ಸಹ ಪೂಜ್ಯಾದಿತ್ತರ ಐದೊಕ್ಕ ಪೂಜಾರಿ ಅಪರು. ನಿಕುಲೆ ಪೂಜ್ಯ ನಿಕುಲೆ ಪೂಜಾರಿ ಇಂದು ಭಗವಂತಗ ಅನ್ವಯಿಸೂಜಿ. ಇಂದು ಭಾರತವಾಸಿಯನ್ನ ಪಾತೆರಾದುಂಡು. ನಿಕಲು ಸುರುಕು ಕೇವಲ ಓರಿ ಶಿವನ ಭಕ್ತಿ ಮಾಡ್ತಿದ್ದಾರೆ. ಅವಿಯ ಬಿಚಾರಿ ಭಕ್ತಿನ ಶುರು ಮಾಡ್ತಾರೆ. ತೀರ್ಥ ಜತ್ತೊಂದು ವೈದರು ಇತ್ತೆ ಕೂಡ ನಿಕಲು ದೇವಿ ದೇವತೆ ಆವಂದುಲ್ಲಾರು. ಏರು ಒಂತೆ ಓದುಂಡಲ್ಲ ಸಹ ಅಕುಲು ಪ್ರಜೆಕ್ಲಡು ಬರ್ಪೇರು. ಏರು ಎಡ್ಡೆ ಓದುದು ಓದವಿರು ಅಕುಲು ರಾಜಧಾನಿಡು ಬರ್ಪೇರು. ಪ್ರಜೆಕ್ಲಂತೂ ಮಸ್ತ್ ಜನಲಿರು. ಓರಿ ಮಹಾರಾಜಗ ಲಕ್ಷಾಂತರ ಕೋಟ್ಯಾಂತರ ಜನ ಪ್ರಜೆಕ್ಲುಪ್ಪಿರು. ನಿಕಲು ಪುರುಷಾರ್ಥ ಕಲ್ಪದ ವಿರೋಧ ಲೇಖನೆ ಮಲ್ಪರು. ಪುರುಷಾರ್ಥವ್ರದೇ ಏರಿಯರು ಮಾಲಿಡು ಬರ್ಪೇರು ಬಂತವು ಅರ್ಥ ಆದುಪ್ಪುಂಡು. ಪ್ರಜೆಕ್ಲೆಡ್ಲ ಕೆಲವರು ಬಡವಿರು ಕೆಲವರು ಸಾಹುಕಾರರಪ್ಪಿರು. ಭಕ್ತಿ ಮಾರ್ಗುಡು ಈಶ್ವರಾರ್ಥವಾದ ದಾನ ಮಲ್ಪಿರು. ದಯಗೆ ಈಶ್ವರನ ಕೈತಲ್ಲಿ ಇಜ್ಜಿದಾನೆ. ಅತ್ತಂಡ ಕೃಷ್ಣಾರ್ಪಣಂ ಬಂದು ಮನ್ಪಿರು. ಅಂಡ ವಾಸ್ತವಡು ಈಶ್ವರಾರ್ಪಣಂ ಆಪುಂಡು. ಮನುಷ್ಯರಿಂಚಿನ ಮಾತಿನ ಮಲ್ಪಿರು ಆಯ್ತ ಫಲ ನಾನೊಂಜಿ ಜನ್ಮಡು ದಿಕ್ಕುಂಡು. ಒಂಜಿ ಜನ್ಮಗಾದ ಫಲ ದಿಕ್ಕುಂಡು. ಇದೇ ಬಾಬಾ ತೆರಿಪೇರು ಯಾನೆ ನಿಕ್ಲಿಗೆ 21 ಜನ್ಮದ ಆಸ್ತಿನ ಕೊರಬೈದೆ. ನಿಕ್ಲು ಎನ್ನ ಅರ್ಥವಾದ ಡೈರೆಕ್ಟ್ ಎಂಚಿನ ಆಂಡಲ ಮಲ್ಪರು ಬಂದಿತ್ತಂಡ 21 ಜನ್ಮಗಾದ ನಿಕ್ಲಿಗೆ ಆಯ್ತ ಪ್ರಾಪ್ತಿ ಆಪುಂಡು. ಪರೋಕ್ಷವಾದ ಮಲ್ಪರು ತಂದಿತ್ತಂಡ ಒಂಜಿ ಜನ್ಮಗಾದ ಅಲ್ಪ ಕಾಲದ ಸುಖ ದಿಕ್ಕುಂಡು. ಬಾಬಾ ತೆರಿಪೇರು ನಿಕ್ಲ ಮಾತಲ ಮಣ್ಣು ಪಾಲೆಯರಂಡು. ಐನದವರು ಇಂದಿನ ಸಫಲ ಮಲ್ತೊಲ್ಲೆ ನಿಕ್ಲು ಈ ಆತ್ಮಿಕ ಆಸ್ಪತ್ರೆ ಅರ್ಚನೆ ಯೂನಿವರ್ಸಿಟಿನ ಎತ್ತೊಂದು ಬೋಲೆ ಸ್ವಲ್ಪ ಮಾತಿರ್ಲ ಸದಾ ಆರೋಗ್ಯವಂತರು ಐಶ್ವರ್ಯವಂತರಾದುಪ್ಪೇರು. ಇಂದಿರ್ದು ಮಸ್ತ್ ಸಂಪಾದನೆ ಆಪುಂಡು. ಯೋಗರ್ದು ಆರೋಗ್ಯ ಬೊಕ್ಕ ಚಕ್ರವನ್ನು ತೆರಿವು ನೇರ್ದವರ ಭಾಗ್ಯ. ಐನರ್ದವರ ಇಲ್ಲ ಇಂಚಿನ ಯೂನಿವರ್ಸಿಟಿ ಕಮ್ ಹಾಸ್ಪಿಟಲ್ನ ತೆಪ್ಪಲಿ ಮಲ್ಲ ವ್ಯಕ್ತಿಲ ಎರಡ ಮಲ್ಲೆನ ತೆಪ್ಪಲಿ ಸ್ವಲ್ಪ ಮಸ್ತ್ ಜನ ಬತ್ತದು ತೆರಿವು ನಡು ಬೋರ್ಡದ ಮಿತ್ತು ಬರೀಲಿ ಎಂಚ ಪ್ರಾಕೃತಿಕ ಚಿಕಿತ್ಸೆ ದಕ್ಲು ಬರೆಪೇರು. ಬಾಬಾ ಇಡೀ ಪ್ರಪಂಚದ ಪ್ರಕೃತಿನೇ ಪವಿತ್ರ ಆದ ಮಲ್ತು ಬಿಡ್ಪೇರು. ಈ ಸಮಯಡು ಮಾತಲ ಅಪವಿತ್ರ ಆದುಂಡು.
ಇಡೀ ಪ್ರಪಂಚನು ಸದಾ ಆರೋಗ್ಯವಂತ ಐಶ್ವರ್ಯವಂತವಾದ ಮಲ್ಪನಾರು ಬಾಬಾದುಲ್ಲೇರು. ಆರೆ ನಿಕ್ಲು ಜೋಕ್ಲಿಗೆ ಓದವೊಂದುಲ್ಲೇರು. ನಿಕ್ಲು ಮಸ್ತ್ ಪ್ರಿಯ ಜೋಕ್ಲಾದುಲ್ಲರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಪಾಪನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ ತಮ್ಮ ಈ ಅಮೂಲ್ಯ ಜೀವನವನ್ನು ಆತ್ಮಿಕ ಸೇವೆಡು ಉಪಯೋಗ ಮಲ್ಪಡಾಕೊಂಡು ವಿಶೇಷವಾದ ಭಾರತ ಬೊಕ್ಕ ಇಡೀ ಪ್ರಪಂಚದ ಸೇವೆ ಮಲ್ಪಡಾಕೊಂಡು ರಡ್ಡಿ ತಮ್ಮ ಸರ್ವಸ್ವಲ್ಲ ಸಫಲ ಮಲ್ಪರೆ ಡೈರೆಕ್ಟ್ ಈಶ್ವರ ಅರ್ಥವಾದ ಅರ್ಪಣೆ ಮಲ್ಪಡಾಕೊಂಡು ಆತ್ಮಿಕ ಆಸ್ಪತ್ರೆ ಅಂಚೆನ ಯೂನಿವರ್ಸಿಟಿಯಿಂದ ತೆಪ್ಪಡಾಕೊಂಡು ವರದಾನ ಏಕರಸ ಸ್ಥಿತಿತ ಮೂಲಕ ಅತೀಂದ್ರ ಸುಖದ ಅನುಭೂತಿ ಮಲ್ಪಂಚಿನ ಸರ್ವ ಆಕರ್ಷಣೆದ ಮುಕ್ತ ಭಾವ ಏಪ ಇಂದ್ರಿಯದ ಆಕರ್ಷಣೆ ಬೊಕ್ಕ ಸಂಬಂಧದ ಆಕರ್ಷಣೆದ ಮುಕ್ತ ಅದುಪ್ಪರ ಅಪಗ್ನೆ ಅತೀಂದ್ರಿಯ ಸುಖದ ಅನುಭೂತಿ ಮಲ್ಪರೆ ಸಾಧ್ಯ. ಓವಿ ಕರ್ಮೇಂದ್ರಳಿಗೆ ವಶಾಪನಿರ್ದವರ ಬೇತೆ ಬೇತೆ ಆಕರ್ಷಣೆದಾದೊಂಡೋ ಅವು ಅತೀಂದ್ರಿಯ ಸುಖ ಆತಂದ ಅರ್ಸನು ಕುರುಪು ನೆಟ್ಟು ಬಂಧನನು ಪಾಡು ಆಂಡ ಏಪ ಬುದ್ಧಿ ಸರ್ವ ಆಕರ್ಷಣೆದ ಮುಕ್ತಾದಿತ್ತು ಒಂಜಿ ಲಕ್ಷಡು ಸ್ಥಿತ ದುಪ್ಪುಂಡು ಅಪಗ ಏರುಪೇರುಲು ಸಮಾಪ್ತಿಯಾಪುಂಡು. ಏಕರಸ ಸ್ಥಿತಿಯಾಪನಿರ್ದವರ ಅತೀಂದ್ರಿಯ ಸುಖದ ಅನುಭೂತಿಯಾಪುಂಡು. ಸ್ಲೋಗನ್ ತಮ್ಮ ಬುದ್ಧಿದ ಸಂಬಂಧ ಸದಾ ಸ್ಪಷ್ಟವಾದ ದೀವಂಡರಡ ಒರಿಯನೊರಿಯನ ಮನಸ್ಸದ ಭಾವನೆಯನ್ನು ತೆರೆಯೊಂದು ಬಿಡ್ಪಾರು. ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿದ ಅನುಭವ ಮಲ್ಪುಲೆ ಒವ್ವೇ ಪ್ರಕಾರದ ಏರುಪೇರುಡು ಅಚಲ ಆದುಪ್ಪುಲೆ ಇಂದು ಈ ಶ್ರೇಷ್ಠ ಬ್ರಾಹ್ಮಣ ಆತ್ಮದ ಚಿಹ್ನೆಯಾದುಂಡು. ಪ್ರಪಂಚ ಏರುಪೇರುಡು ಪಡಾಂಡ ನಿಕುಲು ಶ್ರೇಷ್ಠ ಆತ್ಮಲು ಏರುಪೇರುಡು ಬರ್ರೆ ಸಾಧ್ಯೆ. ದಾಯಿಗು ಡ್ರಾಮದ ಪ್ರತಿಯೊಂದು ದೃಶ್ಯನು ತೆರೆಯೊಂದುಲ್ಲರು ಜ್ಞಾನಪೂರ್ಣ ಆತ್ಮಲು ಶಕ್ತಿಶಾಲಿ ಆತ್ಮಲು ಸದಾ ಸತವಾದ ಅಚಲಾದುಪ್ಪೇರು ಬಂದು ಸಹ ಏಪಲ ಸಹ ವಾಯುಮಂಡಲದ ಗಾಬರಿಯವರ್ಚೆ ಸದಾ ನಿರ್ಭಯದುಪ್ಪುಲೆ. ಓಂ ಶಾಂತಿ.